ಐತಪಣ್ಣ ಕಾರ್ಯಕ್ರಮಕ್ಕೂ ಸ್ವಾಗತ. ಮಸ್ತ್ ಸರಿ ಬತ್ತೆ ಐತಪಣ್ಣ ಮುಲ್ಪ ಓರ ಇರು ಬೆಂದು ಹಿಡಿತಾರೆ ಓರ ಮೀಯೊಂದಿತ್ತಾರೆ ಬೊಕ್ಕರ ಇರು ಇತ್ತುಜಾರು ಇನಿ ಅಂಡಲ್ ಈ ವರ್ಷದ ಅಕೇರದ ವಾರೋಡಿ ಇರು ಬರ್ತಾರತ ಭಾರಿ ಖುಷಿ ಅಂಡ್ ಐತಪಣ್ಣ ದೇವರೆಡ್ಡಿ ಅನ್ಪಡು ಏರಿಗೆ ಎಂಕವಾಗ ಎಂಕಲೆ ಮಾತೇರೆಕ್ಲ ಅನ್ನ ವಿಷಯ ಗೊತ್ತುಂಡೆ ಅನ್ನ ಪುಲ್ಯಲ್ವ ಅಂತ ಬಣ್ಣಂತ ಏರ ಒಂಜಿ ಬರ್ಪೇರಿಗೆ ಚಾನಲ್ ದಕ್ಕಲು ಅಂತ ಒಂದು ಎಂಕು ನೆತ್ತ ಗೊತ್ತು ಕಾರ್ಯಕ್ರಮ ತೂಪೆ ಜೋಕುಲು ಪುಲ್ಯಲ್ವ ಅಂತ ಆ ಟಿ ವಿ ದೀಪತ್ತ ಟಿ ವಿ ದಿನಾಗ ತೂಪುಣೆ ಬೊಕ್ಕ ಇನ್ನು ಹೆಚ್ಚ ಹೊಡ್ತು ಏರೆಂಕ ಅಂತ ಜಾಪಜಿ ಮಗ ಬೊಕ್ಕ ಚಿತ್ತೂರ್ನಿ ಒಂದು ಆಯ್ತಪ್ಪಣ್ಣ ಇವರು ಏತ್ ಗಂಟೆಗೆ ಲಕ್ಕುವರು ಈ ಕಂಡ ಈ ಒಂಜಿ ತಾರೆ ಬೊಕ್ಕ ಬಾರಿ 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 ಮಲ್ಲ ಆಸ್ತಿ ಉಂಡಿ ಇರ್ನ ಅಂದುವಾಗ 27 ಎಕರೆ ಉಂಡುವಾಗ ಎನ್ನ ಜಾಗ 27 ಎಕರೆ ಉಂಡುವಾಗ ಅಂದು ತರೇಡ್ತಾರೆ ಎಣ್ಣನೆ ಹೊತ್ತ ತರೇಡ್ತಾರೆ ಮಗ ಯಾನಿ ಏತು ಹೊರ್ತು ಲಕ್ಕುಂಡಿಂದ ಎಣ್ಣತ್ತ ಯಾನು ಲಕ್ಕರೆ ಮಗ 3:30 4 ಗಂಟೆ ಎನ್ ಲಕ್ಕ ದಾಂಡ್ ಪಕ್ಕ ಕೂಲಿನ ಪಣಿ ತೊಡೆತ್ತೊಂದು ಹೊತ್ತದು ಕಂಡದಂಚಿ പോയന്താണ്ട ദോട്ടം മൊത്ത തിരുക്കത്ത് വണ്ണക പിന്നെ 7 എൺമ ಅಂಟೆ ಆಪುಂಡು ಎಣ್ಮ ಅಂಟೆ ಅನ್ನಗ ಎನ್ನಾಳು ಪುಳ್ಳಿ ಉಳ್ಳ ಆಳು ಹೊತ್ತದು ಚಾಯನೋ ಪುಂಡ್ಯೋ ಈ ಓಡ್ ರೊಟ್ಟಿಯೋ ಮಲ್ತು ಬರ್ಪಳ ಇನ್ನು ತಿಂದದ್ದು ಮಣ್ಪಂದು ಉಳ್ಳೆ ಐದು ಪೊಕ್ಕ ಕಿದೆಕ್ಕು ಓಡು ಕಿದೆತ್ತ ಮತ್ತೊಂದು ತೂ ಓಡತ್ತ ಅಂಚೆ ತೂ ಒಂದು ಆಯ್ತಪ್ಪಣ್ಣ ಈರೆಗೆ ಈತು ಪ್ರಾಯ ಅಂಡಲ ಉಂಡತೆ ಇರ್ನ ಕೂಲಿ ತುಲೆ ಏತು ಗಟ್ಟಿ ಉಂಡು ಏತು ಬೊಲ್ದುಂಡು ಆಯ್ತಪ್ಪಣ್ಣ ಅಯ್ಯೋ ಈ ಪಂಡಿನ ವಾರಿ ಎಡ್ಡೆ ಪಾತ್ಯರ ಮಗ ದಯತ್ತುಂಡ ಬೇಜಾರಿಜ್ಜತ್ತ ಮಗ ಮಗ ಅಂದೊಂಡ ಅಯ್ಯೋ ಎಂಕ್ ಲಂಚನೆ ಪಾತ್ಯರ್ನಾಗ ಮಗ ಅಂದೊಂಡ್ಪುಣಿ ಎಲ್ಲೇ ಬಾಳೆನ್ ದಾಂಡ್ಲ ಯಾನು ಆರು ಮೇರಿಂದೇ ಬಣ್ಣದ ಪಾತ್ಯರ್ನೆ ಇತ್ತದ ಜೋಕುಲು ದಾಳಜ್ಜಿ ಒಂಜಿ ಚೂರು ಪ್ರಾಯ ತುಯ್ಯರ್ನಜ್ಜಿ ಆಯ ಎಂಬೇನು ಅಥವಾ ತಿರ್ವಿ ಎಂಕ್ಲೆಗ ಇನ್ನು ಕಲ್ಪಾದಿಚ್ಚೇರು ಮಗ ಯಾನು ಏರು ತಿಕ್ಕಂಡಲ್ಲ ಆರು ಮೇರಿಂದೇ ಹತ್ತಿರ್ನಿ ಈ ಕೂಲಿದ ವಿಷಯ ಎತ್ತಗೆ ಎನ್ನೋಗ ಕೂಲಿದ ಇತ್ಯದ ಮತ ಎಂಚಿನ ಪೇಸ್ಟ್ ಎಂಚಿನ ಬಾದು ತೊಡೆಪ್ಪೋ ಮತ ಎಂಕಲ ಅಂಚ ಮತ ಕೂಳಿದೆಕ್ಕದು ನಕ್ಲತ್ತ ಮಗ ಎಂಕಲು ಕುಕ್ಕುದಿರೇನೋ ಗೋಂಕುದಿರೇನೋ ಐಕ್ ಪಣೀತು ಉಪ್ಪು ಆಡ್ದು ಅತ್ತನ ದಂಡ ಮಜ್ಜಿನ ಕೂಳಿದೆಕ್ಕದು ನಂದು ಅಂಚಾದ ಇತ್ತೆಗಲ ಎನ್ನ ಕೂಲಿ ಗಟ್ಟಿ ಈರ್ನಂಚಿನ ಒಂಜಿ ವ್ಯಕ್ತಿತ್ವ ನಾಡೊಂದಿತ್ತೆ ಇಕ್ಕತ್ತೆ ಎಣ್ಣ ಪುಲ್ಯಾಳು ಜೋಕುಲು ಮತ ಸೇರ್ದು ಈ ನಮ್ಮನೆ ಐತವಂತದ್ದು ಕುಳ್ಳಾದಿನೇ ಇಜ್ಜಿನ ಎಣ್ಣಂಚಿ ಕೋಮಣ ದಾತವಲ್ಲ ಕುಂಟು ಹೊತ್ತಂಡ ಇಡೀ ದೋಟ ಅಂತ ತಿರುಗುವ